ರಂಜು ತೂಲೆ ರಂಜಿತ ಈತು ಚಪ್ಪಲ್ ಉಂಡು ಏತ್ಲದೆ ತೊನೋದು ಒಂಜಿ ಪರಿಪೇರೆಲ್ಲ ಗೊತ್ತಿದ್ದ ಆತ ತಾಕತ್ತಿಜ್ಜಲೆಗಿ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನು ರಕ್ಷಕ ನೋಡ್ಕೊಂಡೆ ಈಗಲೇ ಚೂರು ಪಾರ್ಲರ್ ಬರುತ್ತೆ. ನಾನು ಎಲ್ಲ ಮದುವೆ ಮತ್ತು ರೆಡಿ ಹೊಡಲ್ಲ ನಾಲೆಜ್ ಐಬ್ರು ಮಾತ್ರ ತೆಪ್ಪಾರೆ ಬಕ್ಕ ನಾಲೆಜ್ ಬಕ್ಕ ಇಲ್ಲೇ ಅಂತ ಫೇಶಿಯಲ್ ಮಂತದ್ದು ಸೋಕಾಪ್ನೈತೆ ಚಿಂಟನ್ನ. ಹಾಯ್ ಹಾಯ್ ಬಿದಾಟ್ ಪೌಜಾರ ರಕ್ಷಕ ಮಂತಿನ ಜ್ಯೂಸ್ ಎಂಬೇರ್ಲ ನಾನು ಚಾನಲ್ ಸ್ಟಾರ್ಟ್ ಮನ್ಪೇರು ಆಯ್ನತ್ ಬೇಗ. ರಂಜು ಎಂಕಾವು ಅದೇ ಮೀನೀತ್ ಮಲ್ಲ ಆತಂಡು ಬಾ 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 ಎನ್ನ ಗೊತ್ತುಂಡ ಮೀನು ಎನ್ನ ಗೊತ್ತುಂಡಿಗೆ ಟಿವಿ ಆಫ್ ಮಾಡ್ಬೇ ಬೇರೆ ಓದ್ಬಾರ್ಕ ಎಂಕಲ ಫುಲ್ ಮಂಡೆ ಬಿಚ್ಚಾದ್ ಪೋತು ಆತ ಬೇರೆ ಈಗ 5 ತಾರೀಕು ತುಂಬು ಮದುವೆಗೆ ಮತ್ತು ರೆಡಿ ಆಯ್ರುಂಡು ಅವು ಒಂದು ದೆತೊಂಡ್ರೆಂಡು ಫ್ಯಾನ್ಸಿ ಐಟಮ್ಗಳವು ಐಬಕ್ಕ ವೀಡಿಯೋ ಎಡಿಟಿಂಗ್ ಮತ್ತು ರೆಡಿ ಮತ್ತು ದಿಯೋಡು ಒಂಜಿ ಐನಾಜ್ ವೀಡಿಯೋ ಎಡಿಟಿಂಗ್ ಮನ್ಪೇರಂಡು ಇತ್ತು ಪಾರ್ಲರ್ ಪೋಪುನ ಐಬ್ರಸ್ ತೆಪ್ಪರೆ ಯಾನು ಏಪ ಜನವಾರಿ ಹಿಡಿದೆ ತೀತ್ತೆ ಐವಕ್ಕೆ ಬೋತಿಜಿ ಪಾರ್ಲರ್ ಪೋಕೈನು. ಹಾಯ್ ಇತ್ತಲಕ್ಕಿನ ಅನ್ನೆ ಅಲ್ಲ ಅನ್ನೆ ಅವಳು ಅನ್ನೆ ನಲ್ಲ ಅವು ಯಾರನ ಗೊಬ್ಬನ ಅನ್ನನ ಇರ್ ದೂರ ಇತ್ತೆ ಇರ್ ದೂರ ಅಲ್ಲ ಅನ್ನೆ ಅಕ್ಕ ಏರಕ್ಕ ಅಲ್ಲ ಗೊಂಬೆ ಉಂಡು ರೆಡ್ ಚಿಂಟು ಒಂದು ಸೂಪರ್ ಆತನ ಮಾತ್ರ ಫೋಟೋ. ಗಂಜಿ ಮೈಯೊಂದುಂಡು ಕಶ್ಬೇನಾ ಒಂದು ದೆಂಜಿ ಸುಕ್ಕ ಕೋಡೆ ಮಾರಂದ ತಿತ್ತೇರಿ ಇಂಕ್ಲಲ್ಪ 100 ರೂಪಾಯಿ ಮತ್ತೆ 150 ನಾನು ಮಾತ ಸಾರಿಗೆ ಮ್ಯಾಚಿಂಗ್ ಆಯ್ನಾ ಪೂರದಿತ್ತ ನೋಡಕ್ಕ ಎನ್ನಲ್ಲ ಆವಡದ್ದು ನನ್ನ ಫ್ಯಾನ್ಸಿಗೆ ಅನ್ನು ಬಂಟೋಳ ಉಪ್ಪು ಬೊರ್ಚಿ ಪರತ್ ಮಾತ ಇತ್ತು ನೋಡಿ ಬಂಟೋಳ ಎಡ್ಡೆ ಇಪ್ಪುಂಡು ಕಾಸ್ಟ್ಲಿ ಚೂರು ಪೋಯಿ ನಮ್ಮ ಇತ್ತೆ ಸಿದ್ಧ ಕಟ್ಟಿದ ವ್ಯೂ ಪೊಯ್ ಹೌದು ಅದು ನಂಗೆ ಕೂಲಿಂಗ್ ಗ್ಲಾಸ್ ಮಾತ ಹಾಕಿದ್ದೆ ಪ್ಲೇ ಚಪ್ಪಲ್ ಮುರಾನಿದ ವಿ ಕಟ್ ವಿ ಉಂಡಿ ಅದೇ ತೂಲೆ ರಂಜಿತ ಐಬ್ರೋಸ್ ಮಾಡ್ತಾನಲ್ಲ ಮದ್ಮೆಗೆ ಕತ್ತ ನೋಡಿ ಕನ್ಫ್ಯೂಸ್ ಆಗ ಯಾನು ಜನವರಿ ಬೈದೀನಿ ಐಬ್ಕ ಮಲ್ತೀಜನ ಅವೇ ಫೋಟೋಶೂಟು ಮಲ್ತನವ ಪೊರ್ಲು ಮೆತ್ತದಿರಪ್ಪ ಗತ ಒಂದು నేను పట్టుడా ఉద్దం చెరిపాడు అప్పటి ಸ್ಪ್ರೈಟ್ ನೋಡು ಸ್ಪ್ರೈಟ್ ಕುಡಿಯೋಣ ಏನಾಗ್ತದೆ ರೇಟ್ ಉಂಟು
ರಕ್ಷಕ ಅನ್ಸುತ್ತೆ ಸೇಮಾ ಅಂದತ ಈ ಐಕ್ಕೆ ಸ್ಮೂತಿಂಗ್ ಮಂತೊಂದು ಇಪ್ಪೋಟಿಯಾ ಒಂದು ವರ್ಷ ಆವಿಯ ಕಾಣ್ಪಡದೆ ರಗ್ಗಲೆತ ಮಂತುಂಡ ಮೇಂಟೈನ್ ಅನ್ಪೋಡು ಹೇರ್ ಫಾಲ್ ಆಗುನಿ ಮೇಂಟೈನ್ ಮಾಡ್ಬೋದು ಅವೇ ಹೇರ್ ಫಾಲ್ ಅಂತ ಮಾಡ್ಕೊಳ್ಳಿ ಪುರ್ಸೋ ತಿತ್ತಂದಾಗ್ಲೇಗ ಹೇರ್ ಫಾಲ್ ಆಗ್ತದೆ ಅದು ಸ್ಪಾ ಅಂತ ಸ್ಪಾ ಕುಲ್ಲೀರು ये पलोंजी कदा येता स्ट्रेट कट गुजर बुट्री स्ट्रेट गाइस गुजर कट ಮಾಡ್ತಿದೆ ಐಬ್ರೋ ಶೇಪ್ ಮಾಡ್ತಿದೆ ಫ್ಯಾನ್ಸಿ ಚಪ್ಪಲ್ ಡಿಸೈನ್ बोले 6 ಹೀಲ್ಡಿಗೆ ಫ್ಯಾನ್ಸಿ ಇದೆಯಾ ಶೋಕೊಂಡ ಅವಳ ಶೋಕೊಂಡ ಈತ ಚಪ್ಪಲ್ ಉಂಡು ಏತ್ಲದೆ ತೊನೋದು ಅವತ್ತು ಹಾಂ ಶೋಕುಂಡಿ ఇది ఇడిచి ಹಾವು ಇಡ್ಡಿ ಜ್ಯೂಸ್ ಬರಲ್ಲ ಹೋಟೆಲ್ಗೆ ಬರ್ತಾ ಬಿರಿಯಾನಿ ಆರ್ಡ್ರ್ ಮಾಡ್ತಾ ಚೂರು ಬಂದು ಲೇಟ್ ಜ್ಯೂಸ್ ಬರ್ತಾ ಬಿರಿಯಾನಿ ಬರ್ತೇನೆ ಒಂಚೂರು ಚಪ್ಪಿ ತುಪ್ಪ ಮಿಕ್ಸ್ ಮಾಡ್ತು ತಿನ್ನೋಡು ಗ್ರೇವಿ ಗಂಟೆ రెడ్డరే అవును బతుంది ఏ పోతే కాండే పోతే ఇటు పోతే కాండి ఒక పార్లర్కి పోతే బతింది అలా ఫేషియల్ ಮಾತ್ರ ಮನ್ಪದಿಜೆ ಆರ್ಲ ಮನ್ಪದಿಜೆ ಆರ್ಲ ಮನ್ಪದಿಜೆ ಇನ್ನೊಂಜೆಲ್ಲ ನಿಮ್ಮ ಮದುವೆ ಗಿಫ್ಟ್ ಕೊರೆ ಫ್ರೇಮ್ ಮಲ್ಪದಿತ್ತೆ ಅಂಚ నేను ಬಸ್ಸುಟ್ಟು ಒಂಜಿ ಕಡ ಪುಡಿಯರು ಆರೇನ ಸಬ್ಸ್ಕ್ರೈಬರ್ ಫಸ್ಟ್ ಏನ ಬರ್ತ್ಡೇ ಒಂಜಿ ಗಿಫ್ಟ್ ಮಾಡ್ತಿತ್ತೇರದು ಆರ್ಡನೆ ಮಲ್ಪಾಯಿನಿ ನಾನು ಅಂಚ ಇಂಕ ಮಸ್ತ್ ಬೇಗ ಮಂತ್ ಕೊರಿಯರು ದಾದ ಪಂಡ ಇಂಕ ಅರ್ಜೆಂಟ್ಗೆ ಏರ್ಲ ಬೇಗ ಮಂತ್ ಕೊರ್ಪುಜೇರು ನೆಟ್ಟೆ ಐ ಕ್ಯಾನ್ ಆರ್ಡನೆ ಮಲ್ಪದೀನಿ ಥ್ಯಾಂಕ್ ಯು ಸೋ ಮಚ್ ಈ ದೊಂಬುಗ ಔಟ್ ಸೈಡ್ಗೆ ಪೋಪುನಾಂಡ ಅಬ್ಬೋ ನಾನೆಲ್ಲ ಸುಮಾರು ಬೇಲುಂಡೆ ಇಂಕ್ ಅಯ್ಯೋ ಅವ್ರ ಇಲ್ಲಡೆ ಎತ್ತೊಂದು ಮೀಶೋದೊಂದು ಪಾರ್ಸಲ್ ನಾನು ಓಪನ್ ಮಾಡ್ತದ ಓಪನ್ ಅನ್ಪು ಒಂಜಿ ಪರಿಪೇರೆಲ್ಲ ಗೊತ್ತಿದ್ದ ಆತ ತಾಕತ್ತಿಜ್ಜಲ್ಲಿಗೆ ತೂಕ ಇಂಚೋನು ಏನು ಬೈಯಾಗ ಬೀರ ರಕ್ಷಕ ನಡೆ ಬರ್ತೀನಿ ಮೀಸೋದ ಹಂಗೆ ಜಿಕ್ತೇನೆ ಆರ್ಡ್ರ್ ಮಾಡ್ತೀನಿ ನಾನು ತೂಕ ಎಟ್ಟಿದ್ಯಾ ಸೂಪರ್ ಉಂಜ ಅಂಗಿ ಶೈನಿಂಗ್ ಇದೆ ಇಡುವುದ ನೇ ಮೀಸೋ ಹಂಗೆ ಸೋಪುಂಡು ಮೆಹಂದಿಗೆ ಬಾರ್ಡರ್ ಮೆಹಂದಿ ಪ್ಯಾಂಟ್ ಬೊಕ್ಕ ಮದುವೆಗೆ ಸುಜಾತ್ ಪೋಲಿ ಬೋಟಂಡ ಬೇತೆ ಇದೆ ಪಂಚಿನವೇ ಗೈಸ್ ನಾನು ರಕ್ಷಕ ನಡೆ ಬೀರ ಪೋದು ಬರ್ತೀನಿ ನಾನು ಇಲ್ಲಡೆ ಪೋಡು ಕಜ್ಜಿಪಾವಡು ಅಂಚನೆ ಏನಿತ ಬ್ಲಾಗ್ ಇಡೆ ಎಂಡ್ ಮನ್ಪೆ ನಾನು ಆನಿಕ್ಲಿಗೆ ಎಲ್ಲದ ಬ್ಲಾಗ್ ದೊಟ್ಟಿಗೆ ದಿಕ್ಕು ಯಾಕಂದ್ರೆ ಟೇಕ್ ಕೇರ್ ಬಾಯ್